ಓಂಡಿ ಹೆಲ್ಮೆಟ್ ಓಂಡಿಯಾ? ಹೆಲ್ಮೆಟ್ ಇಲ್ಲಾಡುಂಟು. ಹಾಂ. ಇಲ್ಲಾಡುಂಟು. ಇಲ್ಲಾಡ್ತೀಯಾರ ಹೆಲ್ಮೆಟ್ ಓಂಡಿಯಾ ಪಾಡಿಯಾ? ಹೆಲ್ಮೆಟ್ ಇಲ್ಲಾಡುಂಡು ಅನ್ನತಿ. ಅಂದ್ ಇಲ್ಲಾಡ್ತೀಯಾರ ಹೆಲ್ಮೆಟ್ ಉಪ್ಪುನಿ ಸೈಪಣಿ. ಇಜ್ಜಪ್ಪ, ಏನ್ ಮೆಲ್ಲ ಉಪ್ಪುನತಿ? ಮೆಲ್ಲ ಈ ನಮ್ಮನೆ ಈ ನಮ್ಮನೆ ಫಾಸ್ಟ್ ಬಂದುಲೆ ನಿಮ್ಮೆಲ್ಲ ಮಾಡ್ಬೇರ ಇಲ್ಲ. ಗಾಡಿ ಸೈಡ್ ಮಾಡಿ, ಗಾಡಿ ಸೈಡ್ ಮಾಡಿ. ಈಗ ಸೈಡ್ ಬಟ್ಟು ಗಾಡಿ ರೋಟೆ ಬರತ್ತಿ. ಓ. ಫೈನ್ ಪಾಡು 500 ರೂಪಾಯಿ ತೆಪ್ಪು ನಾ ಆರ್ಸಿ ತೆಪ್ಪು. ಆರ್ ಸಿ ಬ್ರಿಡ್ಜ್, ಆರ್ ಸಿ ಬ್ರಿಡ್ಜ್ ಉಂಟಾ? ಈಗ ತೆಪ್ಪಿಯಾ ತೆಪ್ಪ. ನಾನು ಇಲ್ಲಾಡುಂಡು ಬಣ್ಣತಿ ಎಲ್ಲ ಕಣ ತೋರ್ಪೇರಿಗೆ ಎಲ್ಲ ಎಲ್ಲ ಒಂದು. ಎಲ್ಲ ನಿನ್ನ ಹೆಲ್ಮೆಟ್. ಯಾನು ಏನು ಗೊತ್ತುಂಟು ತಿರುಗಿ? ಹೇರಿ. ಯಾನು ಮಿನಿಸ್ಟರ್ 67. ಓ 62 ಡ್ಯೂಟಿ ಪುನಃ ಮತ್ತೆ ಆಪುಜಿ. ಗಾಡಿ ಸೈಡ್ ಮಾಡಿ, ಗಾಡಿ ಸೈಡ್ ಮಾಡಿ. ಇನ್ನೇ ಪಗಾಡ ಕಿರಿಕಿರಿ. ಗಾಡಿ ಸೈಡ್ ಮೂರು ಸೈಡ್. ಹಲ್ಕಟ್ ಪತಂ ಪೋಯಿಂಟುಲಗೆ ಗಾಡಿ ಒಳ್ಳೆ ಬೂರ್ದು ಸೈಪೆಂಬಿ ಹೆಂಚಿನ. ಹೆಲ್ಮೆಟ್ ಲಜ್ಜಿ ದಾಲಜ್ಜಿ ಒಟ್ಟು ಪೋಪ ಪಂಜಿ. ಇತ್ತ ಬತ್ತೆ ಒಂದು ಜಾನ. ಏ ಏ. ಬತ್ತೆ ಪಿಲಿಕ್ಲಾಗೆ ಪೋಯಿ ಬಾಬಾ, ಅಲ್ಪ ಸರಿ ಆಗ್ತದೆ. ತಣ್ಣೀರ್ ಬಾವಿ ಇಡ್ಲ ಪೂರ ಜನ ಉಪ್ಪುಂಡು, ಅದು ಬುಡ್ಚಿ ಬಿಡು. ಮುಲ್ ಪಿಲಿಕ್ಲಾಗೆ ಪೋಯಿ ಬಿಡು. ಅವ ಬರ್ಪೆ ಬರ್ತೆ ಬರ್ತೆ ಬರ್ತೆ. ಓಡೆ ಬರ್ಪ ಓಡೆ ಎಂಜಿನ ನೀ ಕಣ್ತೋಚೆ. ಉಂಟು ಮುಲ್ಪ ಮಾಮು ತೆಗಿತೈತೆ ಉಂಟು. ಆ ಮಾಮ ಅತ್ತಿಯ ಸಂಜೆ ಮಾಮ ಅತ್ತಿ ಮೂಲು ಪೊಲೀಸ್ ತೆಗಿತೀರಿ ಮುಲ್ಪ. ಅದೇ. ದಾರೆ ಗಿಡ್ಡೆ ಮುಟ್ಟ ಬೇರೆ. ಹೆಲ್ಮೆಟ್ ಉಂಡೆ ನಿನ್ನ? ಹಿಂದೆ ಹೊಸ ದೂರ. ಏನು ಓಲ್ದಿಯಾರ ತಿರ್ತಿದಿಯಾರನ ತರಕದಿಯಾರನ? ತರೆಟ್ ತೊಪ್ಪಿಂಡದೆ ಅದು ದೊಂಬುಗೆ ಯಾವ. ಓ. ದೊಂಬುಗೆ ಯಾವತ್ತೆ ತರೆಟ್ ತೊಪ್ಪಿಂಡದೆ. ಡ್ಯೂಟಿ ಪುನಗ ಇಂಡಿಯಾ ಪಾತ್ರ ನೀ. ಏ ಹೆಲ್ಮೆಟ್ ತರಕದಿಯಾರ ಪುಣಿ ಟೊಪ್ಪಿ ಎಂಜಿ ಟೊಪ್ಪಿ ಅವ ಮತ ಟೊಪ್ಪಿದಿಯಾರನೆ. ನಮ್ಮ ಮಾಮು ಮಾಮು ಭೀಮು ಅವನ್ಪ ಹೇಳವ ನೀ ಪೊಲೀಸ್ ಮಾಮುಂದು ಏ ನಿನ್ನ ರಿಲೇಷನ್? ಚುಮ್ಮಿ. ಚುಮ್ಮಿ ಎಳಗು ಚುಮ್ಮ ಕೊರು ಏನು ಎಂಡೇಂಜರ್ ಮಾಡ್ಬಿಡಿ ಚುಮ್ಮಿಗೆ ಹೆಲ್ಮೆಟ್ ತರಿತಿಲ್ಲ. ಮೊಬೈಲ್. ಭಾಷೆ ಕಟ್ಟಿನಾಗ ನೀವು ಪೊನ್ನುಲ್ಲೇಡ ಪಾತ್ರ ನಿಕ್ಲೇಗ್ ಹೋಲೋ ಪೂಜಿ ಈ ಅಡೆ ಬಾರಜ್ಜಿ ಪಕ್ಕ ನಿನ್ನ ಡೆಡ್ ಬಾಡಿ ಅಡೆ ಪೋಪುನಿ. ಏನೇ ಹೇ ಲದೆ ಅಹಂಕಾರ ತುಪ್ಪುಡಿ ಆಗ ಭಾರಿ ಅಹಂಕಾರ ಉಂಡು ಹಲ್ಕಟ್ಲು ಮತ ನಿಖಲ ಜೀವನ ಎಂಗ್ಲು ಕಾಪುಣ ಬೇ. ಏ ಪಂಜೆ ಹೇ ಬಾ ಹಡೆ. ಒಂಜೇ ಒಂಜಿ ಹೆಲ್ಮೆಟ್ ದೀಪುನ ಜಾತಿಲಿ ಜನ. ನಂದ ಚಕ್ಕುಲಿ ಮಾಯ ಎಂಚಿನ ಮಾಯ. ನಿಂಗದೆ ಡ್ರೈವಿಂಗ್ ಮಲ್ಪಣ. ನಿಂಗೆ ಸರಿ ಇಲ್ಲ, ಸರಿ ಇಲ್ಲ. నువ్వు ನಿಂಗಿಲೆ ಕಜ್ಜಾಯ ಮೋನೆ. ಸರ್ತಲ್ಲ. ಕರ್ತ ನೀನು ಬಾಯ್ಡ್ ಸ್ಮೆಲ್ ಬರ್ಪುಂಡಲ್ಲ ಪೋಪ ನಿಂಡ ಪಾತಿರ್ದು ವೇಸ್ಟ್ ಅಂಚೆ ಗಾಡಿ. ಸರಿ. ಲಕ್ಕ ಹೇಳು. ಎಂತ ಒಂದು ಸ್ಟ್ಯಾಂಡ್ ಮಾಡುದು? ಹಾಂ, ಸ್ಟ್ಯಾಂಡ್ ಮಾಡಿಜಿಂದ ಒಂದು ವಾಡು. ಇರೊಂಜಿ ಅಲ್ಪ ಗಾಡಿ ಒಂದು ಬತ್ತೊಂಬಲ್ಲ. ಗಾಡಿ ಒಂದು ಬತ್ತೊಂಬಲ್ಲ. ಹೇಳು ಬನ್ನಿ. ಏ ಅಲ್ಪ ಮರತಾಲ್ ಬಂತು. ಸರ್ ನಮಸ್ಕಾರ. ಈರೇ ಎದುರು ಬರ್ತಾರಾ? ಸೀಟ್ ಬೆಲ್ಟ್ ಇಜ್ಜಾ? ಸರ್ ಏನು ಇಂಟರ್ವ್ಯೂ ಅಲ್ಲಿ ಬರತ್ತೀನಿ ನಾನು. ವಾಲ್ಟರ್, ವಾಲ್ಟರ್ ದೈಜಿವಲ್ಡ್. ಎಂಟ್ರಿ ಆಡು ಅವಲ ಆಡು ಎಂಕ್ ಡ್ಯೂಟಿ ಮುಖ್ಯ. ಡ್ಯೂಟಿ ಡ್ಯೂಟಿ ಡೆಪ್ಪುಂಡು. ಇತ್ತ ಪಾಟ್ನ ಪಡ್ಚಿ ಇತ್ತ ಪಾಡ್ದು ಇಜ್ಜೆ ಅಂಡತ್ತೆ ನನಂಗಿನ ಪಾಡ್ನು ಆರ್ಸಿದೆಪ್ಪು ಆರ್ಸಿದೆಪ್ಪು ಇಂಕ್ಲಿಗೆ ಏರಾನ್ಲ ಅವು ಬೊಕ್ಕದ ವಿಷಯ. ಡಿ ಎಲ್ ಉಂಡಾ? ಸರ್ ಯಾನು. ಗೊತ್ತುಂಡು ಗೊತ್ತುಂಡು. ಸರ್ ಮೀಡಿಯಾ, ಮೀಡಿಯಾ ದೈಜಿವಲ್ಡ್. ಮೀಡಿಯಾ ಆಡು ಆಡಿಯೋ ಆಡು ಎಂಕ್ಲೆ ಮಾತು ಒಂಜನೆ 500 500 D L 500. Sir sir ಒಂಜಿ ಯಾನು. 500. ಓಕೆ ನನ್ನ ರಿಸೀಟ್ ಕೊಡ್ಲಿ? ರಿಸೀಟ್ ಕೊಟ್ಟು ನನ್ನ ಫ್ರೆಂಡ್ಲಿ ನನ್ನ ಇಂಟ್ರಿಯಾ ಕಂಟ್ರಿಯಾ ಇಂಚಿನ ಮೊತ್ತ.